ಕಟ್ ಮಂತೀರು. Hi guys, welcome back to my YouTube channel. ಬುಕ್ಕ ಮಾತೇನು ಚಲರು ಚಾಪರ ಪರ್ದೆ ಹೆಣ್ಣ ಚಾಪರ್ ದಿತ್ತೈನಿ ಚಾಪರ್ದು ಚೂರು ಬೇಲಿತ್ತು ಜಮ್ಮಂತ ಅಂಡು ಇತ್ತೆ ಇಲ್ಲ. ಒಂಜಿ ವಾರ ಮಾತ್ರ ರಜೆ. ಅಂಡ್ ಎಂಕ್ 26 ಕಾಲೇಜ್ ಸ್ಟಾರ್ಟ್ ಅಂತ. ಒಂಜಿ ವಾರ ಜಾಲಿ ಮನ್ಪಲಿ ನಡ್ಕೊಲ್ಲ ಉಂದು. ಅಂಚ ಇತ್ತೆ ಒಂತೆ ಬೇಲೆ ಉಂಡು, ಪಾಜೊಂದು ಪೋಯಿ. ಅಂಚೆನೆ ಕಾರ್ ಚೂರು ದಾದಾತುಂಡು ಪಂಡ, ಮೊರಂಪದಲ್ಪದ ಚೂರು ಕಮ್ಮಿ ಆತುಂಡು. ಆಂಡ ತಿರ್ತದ ಕಾರ್ ಚೂರು ಜಾಸ್ತಿ ಆತುಂಡು. ದಾಯೆ ಪಂಡ ಅವು ಕಡೆ ಉಂತುದಿತ್ತೆ ಇಡೀ ದಿನ. ಅಂಚ ಚೂರು ಬಾತ್ ಉಂತು ತೋಜಿಪಾವೆ. ಓಕೆ, ಆಂಡ ಫುಲ್ ದಪ್ಪ ಆತುಂಡು ಕಾರನ್ನು. ಆದರೆ ಪ್ರಾಣಿ ಪಕ್ಷಿಗಳ ಗತಿ ಏನು? ಅದಕ್ಕಾಗಿ ತಮ್ಮೆಲ್ಲರೂ ಸೇರಿದ ಕೈ ದಪ್ಪ ಆತುಂಡು. ಮರ್ದ್ ಪಾಡ್ದೆ, ಮರ್ದ್ಲ ಪಾಡ್ದೆ, ಮಾತ್ರಲ ಪಾಡ್ದೆ. ಚೆಣ್ಣೆ ಉಂಡು. ಅಮ್ಮನೇರು ಒಂದುಲ್ಲೇರು ಅಮ್ಮನೇರು ಕಮ್ಮಿ ಜನ ಪಿರ ಮರ್ದ್ ಪೋಯಿ ಇಂದು ಬಂದಿದೆ. ತೂವೊಡು ದಾದ. ಇನಿ ತೂವೊಡು. ಇನಿ ಚೂರು ರೆಸ್ಟ್ ಮನ್ಪೊಡು. ಅಪ ಗೊತ್ತಾಪುಂಡು ಕಮ್ಮಿ ಆಪುಂಡು. ನನ ಪಾತ್ರ ಇಲ್ಲಿ ನರಕ ಬೊಕ್ಕ ಪ್ಯಾಂಟ್ ಪೂರ ಪಾಡನೆ ಆಪುಜಿ. ಬಾಕಿ ಆತು ಅಂಚೆನೆ ದಪ್ಪ ಆತುಂಡು. ಅಂಚಾದ್ ಅಂಚ ಆಪುದೇನೆ ಬೊಕ್ಕ ಕಾರ್ ಅಂಚನೆ ಕಮ್ಮಿ ಆಪುಜಿ. ತಿರ್ತದ ಓಕೆ, ತಿರ್ತದ ಮಾತ್ರ. ಅಂಚಿತ್ತರೆ ಬಂಗ ಬೇಲೆ ಪೂರ ಮನ್ಪೆರೆ. ಪಾಪ ಕುಂಟುಂಟೆ ದೊಡ್ಡ ಜನ ದೆಕ್ಕುವೆರ್. ಅಂಕ್ ಇತ್ತೆ ನೀರುಡುಂತೆರ್ ಆಪುಜಿ. ಐಕೋಸ್ಕರ ಉಳ್ಳೇದ ಬೇಲೆ ಮನ್ಪೆರೆ ಉಂಡು. ಬಲಿ ಪೋಯಿ ದೊಡ್ಡ ಒಲಿನ್ ತೂಕ. ದೊಡ್ಡ ಮುಲ್ಪ ಇರೆ ಕತ್ತೆರೊಂದುಲ್ಲೆರ್. ಅಮ್ಮಗೆ ಹೆಲ್ಪ್ ಮನ್ಪುದಿ ಉಂತೆರ್ ಇಲೆ ಕತ್ತೆರ್ನೆ. ಉಂದೊಂಜಿ ಇರತ್ತುಲೆಗ್ ಏತ್ ಮಲ್ಲ ಇರೆ ಇರತ್ತುಲೆ. ಬೀಡಿದ ಏತ್ ಮಲ್ಲ ನೆಟ್ ಏತ್ ಅವು ಏತ್ ದಿಕ್ಕು ಇರೆ. ನೂರು ಬಿಡಿ. ಎಂಚಿನೆ? ಎಲ್ಪಟ್ಟೇನು? ಹಾಂ, ನಿಚ್ಚಾನ. ಮುಖ ಎಲ್ಪಟ್ಟೇನು ಕಟ್ಟು, ಮೂಜಿ ಕಟ್ಟು. ಮೂಜಿ ಕಟ್ಟೆ ಎಂಚಿನೆ ನೆಟ್? ಇಂದ ಮುಂಟು. ಕಟ್ಟನ್ ಪರಲ್ಲಿಗೆ. ಇಂದ ಮುಂಟು. ಒಂಜಿ. ಮುಂಟು. ರಡ್ಡ್. ಮುಲ್ಟು. ಮೂಜಿ. ಮುಲ್ಟು. ನಾಲ್. ಮುಲ್ಟು. ಐನ್. ಮುಲ್ಪಾಡು. ಆಜಿ. ಮುಲ್ಪಾಡು. ಏಳ್. ಮುಲ್ಪಾಡು. ಎಣ್ಮ. ಮುಲ್ಪಾಡು. ಒರ್ಂಬ. ಮುಲ್ಪಾಡು. ಹಾಂ, ಪತ್ತೆ. ಮುಲ್ಟು. ಪತ್ತೊಂಜಿ. ಒಂಜಿ ಕಟ್ಟ, ಒಂಜಿ ಕಟ್ಟಲ ಇದ್ದು ಚೇತೇನೆ ತಿಲೆ. ದೊಡ್ಡ ಉಂತು ಕಟ್ ಮಂತಿದ್ದೇವೆ. ಏತ್ ಕಟ್ ಮನ್ಪೇರು ತೂಕವೇನು ಉಂತು ತೋಚ್ಪ. ಕಟ್ ಮಂತೀರು ಏತ್ ಇರ ತಿಕ್ಕು ತೂಕ ಒಂಜೆಟ್ ಅಂಡ್ಲ ಆದ್ಮೇಲೆ ಇರು ഞാൻ ತೂದಿಜ್ಜಾಂಡಿ ಇತ್ತು ದಿನಟ್ಲ. ಆಂಡೆ ಏತ್ತಲೆ ಬೀದಿ? ಏ ಮೂಜಿ, ನಾಲ್, ನಾಲ್, ಐನ್, ಆಜಿ, ಏಳು, ಎಣ್ಮ, ಒರುಂಬ, ಪತ್ತು ಪಂಡಿಜೆ. ಒಂಜಿ ಇರಟ್ 10 ಇರ ತಿಕ್ಕಂಡ ತೆಮ್ಮ. ಹ್ಞೂ, ತುಲಿಗೆ ಅಂಚಿರಣ್ಣೆ ನಾಳೆಂಟು ತಿಕ್ಕಡ ಎಡ್ಡೆ. ಅದೇ ನಷ್ಟ ಪಾಪ ಮಕ್ಕಳ ನಷ್ಟ ಬೈತೀನಿ ಬೀಡಿನಿ. ಅದಕ್ಕೋಸ್ಕರ ಕೆಲವು ದೊಡ್ಡ ಹೆಜ್ಜಿಗೆ ಇರ ಪೂರ ಈಗ ಬೀಡಿ ಕಟ್ಟು ನಾಕೊಂದೊಂಜಿ ಪರಿಸ್ಥಿತಿ ಒಬ್ರು ಪೊಟ್ಟದೆ ಒಂದು ಪೂರ ಇರುತ್ತಲ್ಲ. ಈಗ ನೆಟ್ಟು ಪೂರ ದಾವ ತಿಕ್ಕುಜಿ. ದಾಪಣ್ಣಂದು ಮುಲ್ಪ ಫುಲ್ ಕಟ್ಟಾದನ ತಂಚಾದ ಒಂದು ಪೂರ ವೇಸ್ಟ್ ಕಟ್ಟ್ಯಾರ. ಒಂದು ಕೆಲವುದ ಮಾತ್ರ ಅರ್ಧ ಪೊಟ್ಟು. ಅವು ಪೊಟ್ಟಿತ್ರ ಬೊಕ ನಷ್ಟ ಆಪುಂಡು. ನಷ್ಟ ಆತನ ಈಗ ಇತ್ತೆ ನನ ಒಂದಕ್ಕೆ ಕಾಸು ಕೊಡ್ತು ಕಡ ನೀರು ಅಂಚಾದ. ಅವು ಇರುತ್ತಲ್ಲ ಇವತ್ತು ಮೊಳ್ಳಿತ್ತು. ನಾನು ಒಂಚ ಫಸ್ಟ್ ಟೈಮ್ ಇರುತ್ತೆ ಅಂಚ. ಒಳ್ಳೆಗೆ ಇದು ಕಟ್ ಬರ್ಬರ್ಪುಜಿ. ಏತ್ ಇನಿಜ್ಜದ ಬೀಡಿ, ಇನಿ ಬೀಡಿಜ್ಜಿ ಎಲ್ಲ ನನ್ನ ಅಂಚ ದಾರ ಕಟ್ ಮಂತೊಂದುಲ್ಲೆರ್. ಬೊಕ ಬಯ್ಯಾನ ಕಟ್ ಇರಕಲ್ ನಮ್ಮ ಪೋಯ್ ಬೊಕ ಒಂಚೂರು ಮುಲ್ ಬೇಲೆ ಉಂಡು ಅಡಿಗೆ ಅಂಚಾದ್ ರೆಡಿ ಮಂತ್ ಇದು ಪೋತು ಪೂರ ಒರೆಸೆರೆ ಉಂಡು. ಐಕೋಸ್ಕರ ನಮ್ಮ ನಾಯಿದೊಂಜಿ ಅವಸ್ಥೆ. ಚಾರ್ಲಿನ್ ಬುಡ್ತುನೆ ತುಲೆಂತುಲೆ. ಓಕೆ ಸರಡು ಮುರ್ಕುದು ಬೈದಿನ ನರಕ ಜಯ್ಯುಬು ನಾತ ನಾಯಿ. ಈಗ ನೀರು ಮೈಪೋಡು. ನೀರು ಮೈತದೆ ನರಕ್ಕ. ಅಲ್ಪ ಕಟ್ಟದ ಬತ್ತೀನಿ. ವಾಸನೆ ಬರ್ಪುಂಡು ಕೆಸಡು ಮುರ್ಕೋದು. ಅದಕ್ಕೋಸ್ಕರ ಮಿಪ್ಪೈನ ಅಲ್ಪ ಕೊಳ್ಳೋಣ ಸಂತೆ. ನನ್ನ ನನ್ನನ್ನೆಲ್ಲ ಬಿಡ್ತಾರೆ ಅವಳು. ಅಂಚೆನೆ ಆಗ್ತೀನಿ ಅವು ಬರೋಣ ಅವಳ ಬರಾಂಡು. ಬಚ್ಚಿದ ಬೋಂಡು ದುಮ್ಮು ದುಮ್ಮುಂಡು ಜಾಲಡಿ ಇರ್ತದೆ. ಬಚ್ಚಿದ ಬೋಂಡು ಬೇಲೆ ಅಣ್ಣ ಗಂಜಿ ಗಂಜಿ ಮಾತ್ರ. ಚೂರು ಬುಕ್ಕ ಗಂಟೆ ಆಯ್ತಿಜ್ಜಿ. ಚೂರು ಕುಳ್ಳುಗ ಮರ್ತು ಪೂಜೆ. ಯಾರಿಗೂ ಚೂರು ಮರ್ತು ಮುಟ್ಟೆ. ಇದು ದೊಡ್ಡ ತರಕ್ಕೆ ಎಣ್ಣೆ ಪಾಟ ಪಿಂಕ್ ತರಕಟ್ಟು ಚೂರು ಎಣ್ಣೆ ಮಾಡಲಿ ಅಂತ ಬಲೆ ಐತಿ ಯಪ್ಪ. ಚಿಕನ್ ಸರ್ ಮಾಡ್ತಾನೆ, ಎಣ್ಣೆ ಪಾಡೋದಿಲ್ಲ ಸರ್. ಇದು ಕಾವೇನ ಮೇಲೆ. ತೊಲೆ ದೊಡ್ಡ ಥರ ಕಟ್ಟೆ ಹಿಂಗೆ ದೊಡ್ಡ ಥರ ಕಟ್ಟೆ ಭಾರಿ ಇಷ್ಟ. ಸೋಕೆ ಎಣ್ಣೆ ಪಾರ್ದು ಕಟ್ಟಿ ಎಣ್ಣೆ ಮಾಡಿಂದಲ್ಲ ಮಸ್ತಿ ನಾಂಡೆ ಚಿತ್ತ ಕಟ್ಟಿ ತುಲೆ. ನಾನು ದುಮ್ಮಲ ದುಮ್ಮೆಲ್ಲಪ್ಪಣ ದೊಡ್ಡ ಎರಡು ಜಡೆ ಕಟ್ಟೊಂತೀನಿ, ಎಣ್ಣೆ ಪರ ಪಾರ್ದ ಕಟ್ಟದು ಬಿಡಿಯೇ. ತುಲೆ ಮೋನೇರು ಪುರ ಎಣ್ಣೆ ಮಂತ ಅಂಡಾರು. ಈಗ ಚೂರು ಇದ್ದ ಬಂತಿತ್ತೆ ಅವನದ್ದು ಬರ ಬಂತಿದ್ದೆ ചെയ്ದೀನಿ. ಚಾತಿ ತೆಲಕ್ ತೆಕ್ಕಡ್ ಚೂಲಕ್ಕೆ ಅನ್ಸದು ಚೂರೇನೆ ಕಾರ್ಗೆ ಪುರ ಎಣ್ಣೆ ಮುಟ್ಟಾಯ ಅಂಚಿತ್ತ ಅಮ್ಮನಕ್ಲು ಬರ್ರಾಂಡ. ಈಗೋಸ್ಕರ ಚಾದಿಯರ ಪೋಯ್ ಬಲೆ ಫಸ್ಟಿಗೆ ಅವ್ರಿಗೆ ಎಣ್ಣೆ ಮುಟ್ಟಾಯ. ಅವು ಕಮ್ಮಿ ಆಯ್ತು, ಜೈಗೋಸ್ಕರ ಎಣ್ಣೆ ಮುಟ್ಟಾಯ ಲಾಸ್ಟಿಗೆ. ಕೊದಿಯೊಂದುಂಡು ಕೊದಿಯಾಡು ಬುಕ್ಕರೆ ಚಾ ಪರ್ಕ ಫಸ್ಟ್. ತುಲೆ ಪಾನಿಪುರಿ ತಿನ್ನೊಂದಿಲ್ಲ, ಮಸ್ತ್ ದಿನ ಉಂಡು ಪಾನಿಪುರಿ ಅಂಚ ತಿನ್ನೊಂದಿಲ್ಲ ಇನಿ. ಸೂಪರ್ ಆದುಂಡು. ಇನಿ ಸುಕ್ಕ ಪಾನಿಪುರಿ ತಂದೆ ತುಲೆ ಜನ ಪರ ಪಾನಿಪುರಿ ತಿನ್ಪಣೆ. ಅಂಚ ಇನಿ ಸುಕ್ಕದ ತಂದೆ, ಬಾರಿ ಟೇಸ್ಟ್ ಉಂಡು. ಹಾಂಡೆ ಪಾನಿಪುರಿ ಪೂರ ತಿಂದದು ಬಂಜಿ ಜಿಂಜಿರು. ಅಂಚೆ ನೀಲೋಗ್ ಎಂಡ್ ಮಂತದ. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ, please subscribe, like, share. Bye.